मम वचसि निधत्तां सन्निधिं मानसे च ಶ್ರೀಗುರುಭ್ಯೋ ನಮಃ. ಮಾತೆರೆಗ್ಲ ಸೊಲ್ಮೆಲು ತುಳು ಭಾಷೆ ತುಳು ಲಿಪಿ ನೆತ್ತ ವಿಚಾರಡು ಐತ ಲಿಪಿತ ಅಕ್ಷರಳೇನು ಕಲ್ಪನಿ ಚೂರು ಚೂರು ತುಳುತ ಗೊತ್ತಿತ್ತಿನ ಆತ ಬಗ್ಗೆ ಐತ ಬಗ್ಗೆ ಜಿಜ್ಞಾಸೆ ಮಲ್ಪನು ಅಂಚ ಇನ್ನಿತ ಈ ಪುರ್ತುಗು ನಮ್ಮ ತುಳುತ ಉಪಯೋಗ ಮಲ್ಪನಂಚಿತ್ತನ ತುಳು ಭಾಷೆಡು ತುಳು ಗ್ರಂಥೊಳೆಡು ಉಪಯೋಗ ಮಲ್ತನಂಚಿತ್ತನ ಕೆಲವೊಂಜಿ ಶಬ್ದಗಳು ಅವು ಸಾಮಾನ್ಯವಾದ ಮಾತುಗಡೆಟ್ಲ ಉಪಯೋಗ ಆವೊಂದಿಪ್ಪುಜಿ ಆವೊಂದಿತ್ತನಂದಾಂಡಲ ಕೆಲವೊಂಜಿ ಗ್ರಂಥೊಳೆಡು ಮಾತು ನಮಗೆ ತೆಗೆದಿಪ್ಪುಂಡು ಅಥವಾ ಭಾಷೆದ ಪರಿಮಿತಿಗೆ ಸರಿಯಾದ ದನಪಂಡ ತುಳು ನಮ್ಮ ಮಾತ ಪಾತಿರ್ನಂದಾಂಡಲ ಉಡುಪಿಡು ಪಾತಿರ್ನ ಬಗೆ ಬೇತೆ ಕುಡ್ಲಡು ಪಾತಿರ್ನ ಶೈಲಿ ಬಗೆ ಬೇತೆ ಅವೇ ಕಾಸರಗೋಡದ ಪುತ್ತೂರು ಬದಿತ ಅಂಚನೆ ಬೆಳ್ತಂಗಡಿ ಉಜಿರೆ ಬದಿಟ್ ಪಾತಿರ್ನಂಚಿತ್ತನ ಕ್ರಮ ಬೇತೆ ಬೇತೆ ಉಂಡು. ಐತೊಟ್ಟುಗು ಬುಡಕಟ್ಟು ಜನಾಂಗ ಕೊರಗ ಸಮುದಾಯ ಮುಕುಲು ಮಾತೆರ್ಲ ಪಾತಿರ್ನಂಚಿತ್ತನ ಶಬ್ದೊಳ್ಳ ವ್ಯತ್ಯಾಸ ಇಪ್ಪುಂಡು. ಅಂಚಾದಿಪ್ಪನಾಗ ಐಕ್ಯ ಸರಿಯಾದ ನಮ್ಮ ಕೆಲವೊಂಜಿ ಶಬ್ದಗಳು ಅವು ಆ ರೀತಿಯಾದ ಅರ್ಥನ ಕೊರ್ಪುಂಡು ಪನ್ಪಿನತ ಬಗ್ಗೆ ಚೂರು ಚಿಂತನೆ ಮಲ್ಪುಗ ಅಂಚದ ಸುರೂಕಾದ ನಮ್ಮ ಅಕಾರರ್ದ ಆರಂಭ ಆಪನಂಚಿತ್ತನ ಶಬ್ದೊಳ್ಳೇನ ತೂಕ ತುಳುಟೊಂಜಿ ಅಂಡ್ ಪಂಡದ ಒಂಜಿ ಶಬ್ದ ಬರ್ಪುಂಡು. ಅವು ಇತ್ತೆಲ್ಲ ನಮ್ಮ ಉಪಯೋಗ ಮಲ್ಪುವ ಬೇತೆ ಬೇತೆ ಕಡೆ ಉಪಯೋಗ ಮಲ್ಪುವ ಒಂದು ಅನಿತ ಅರ್ಥದಾದ ಕೆಲವೊಂಜಿ ಅರ್ಥಗಳುಂಡು. ಐಟು ಒಂಜಿ ಅರ್ಥದಾದ ಅಂದ ಪನ್ನಾಗ ಬಿದಿರದ ಓಂಟೆ ಪಂಡದ ಬಿದಿರಡು ಮಲ್ತಿನಂಚಿತ್ತಿನ ಪೈಪ್ ಇತ ಪೈಪ್ ನಮ್ಮ ಸಾಮಾನ್ಯವಾದ ಪ್ಲಾಸ್ಟಿಕ್ದ ಮಾತ ತೂತ ಒಂದು ಬಿದಿರಡು ಮಲ್ತಿನಂಚಿತ್ತಿನ ಓಂಟೆಗೆ ಅಂಡ್ ಅಂದು ಪನ್ಪೇರು. ಐತೊಟ್ಟುಗು ಇಂಚಿತ್ತಿನ ಮುಂದಿನ ಎಂಚ ಉಪಯೋಗ ಮಲ್ಪೇರು ಅಂದು ಪನ್ನಾಗ ಕಳಿನ ದೆಪ್ಪರೆ ಮಾತ ಕೆಲವು ಕಡೆ ಕರನು ಪತಂಪೋದು ಐಕ್ ಜಪ್ಪು ಲಕ್ಕ ಮಲ್ಪೇರು. ಅತ್ತಡ ಒಂಜಿ ಬದಿಕ್ ಮುಚ್ಚಳದಲ್ಕ ದಾದಾಂಡಲ ಕಟ್ಟದ ಕುಡಂಜಿ ಬದಿಕ್ ಐತ ಕೊಂಬುಗು ಒಂದೇನು ತಿಕ್ಕಾದ ದೀಪನಂಚಿತ್ತನ ವ್ಯವಸ್ಥೆ ಎಲ್ಲ ಇಪ್ಪುಂಡು. ಅಂಚಾದಿಪ್ಪನಾಗ ಗಂಗರ ಜಿಂಜಾವರೆ ಗಂಗರ ಪತ್ತರೆ ಅದರ ಐತನವದಾದ ಲೋಟೆ ಕುಪ್ಪಿ ಇಂಚ ಮಾತದಾದ ವ್ಯವಸ್ಥೆ ಉಂಡು. ಐಕ ಸರಿಯಾದ ಗಂಗರನ ಜಿಂಜಾದ ದೀಪನಂಚಿತ್ತನ ವ್ಯವಸ್ಥೆಗಲ ಈ ಓಂಟೆನು ಉಪಯೋಗ ಮಲ್ಪುವ ಐಕಲ ನಮ್ಮ ಅಂಡ್ ಅಂದು ಪನ್ಪ. ಐತೊಟ್ಟುಗು ಸೇಮೆದಡ್ಡೆ ಒತ್ತುನ ಅತಡ ಚಕ್ಕುಲಿ ಒತ್ತುನಂಚಿತ್ತನ ಲೋಟೆದಂಚಿತ್ತನ ವ್ಯವಸ್ಥೆ ಬರ್ಪುಂಡತೆ ತಿರ್ತು ಒಂಜಿ ಗುಳಿತ ಇಪ್ಪುಂಡು ಮಿತ್ತರೈಕ್ ಒತ್ತರ ಒಂಜಿ ವ್ಯವಸ್ಥೆ ಇಪ್ಪುಂಡು. ತಿರ್ತದ ಜಾಗದ ಇಪ್ಪುಂಡತೆ ಸುರುಕಾದ ಬಂದ ಜಿಂಜಾದ ಐ ಬೊಕ್ಕ ಮಿತ್ರ ನಮ್ಮ ಪ್ರೆಷರ್ ಪಾದ ಒಂಜ ತಿರ್ಗಾವ ಒಂಜ ಒತ್ತುವ ತಿರ್ತದ ಜಾಗಗಳ ಅಂಡೆ ಅಂದ ಪನ್ಪೇರು. ಚಕ್ಕುಲಿದ ಅಂಡೆ ನಮ್ಮ ಮಾತೆಲ್ಲ ಪನ್ಪಿನ ಕೇಂದಿಪ್ಪರೆ ಯಾವು ಚಕ್ಕುಲಿದ ಅಂಡೆ ಪನ್ಪಿನ ಚಿತ್ತನ ವ್ಯವಸ್ಥೆ ಎಲ್ಲ ಬರ್ಪುಂಡು. ಐತೊಟ್ಟುಗು ಮಂಡೆ ಸಮದಾಂತಿನಾಯೇ ಅಥವಾ ಬುದ್ಧಿ ಇಪ್ಪಂದಿನಾಯೇ ಪನ್ಪಿನ ಅಕಲೇನು ಗುರುತಿಸಾವ್ರೆಲ್ಲ ಅಂಡೆ ಅಂದ ಪನ್ಪೇರು. ಅವಿನ ಅಂಡ್ ಅಂಡೆ ಇಂಚಿತ್ತನ ಶಬ್ದೊಳೆಡು ಇಂಚಿತ್ತನ ರೀತಿಯಲ್ಲಿ ಅವಿನ ಮಾತ ಉಪಯೋಗ ಮಲ್ಪನಂಚಿತ್ತನ ಕ್ರಮ ಉಂಡು. ಐಕ ಸರಿಯಾದ ತುಳುಟು ರೆಡ್ ಗಾದೆ ಮಾತು ಅತಡ ಬಾಯಿ ಪಾಚರ ಪನ್ಪಿನಂಚಿತ್ತಲ ಉಂಡು. ಐಟು ಒಂಜಿ ಅಂಡೆದ ಬಾಯ ಅಂಡಲ ಕಟ್ಟೊಲಿ ದೊಂಡೆದ ಬಾಯಿ ಕಟ್ಟರೆ ಆಪುಜಿ ಪನ್ಪಿನ ಒಂಜಿ ಗಾದೆ ಪಾತಿರದ ಲೆಕ್ಕ ದಾದ ಒಂದು ಅರ್ಥ ಪಣ್ಣಗ ಒಂಟೆಗ್ ಬಾಯಿನ ಮುಚ್ಚಾದಿವಲಿ ಒಂಜ ಕುಂಟುಡು ಒಂಜ ಬೇತನೆ ಐತ ಕುಡಂಜಿ ಒಂಟೆದ ಭಾಗನ ಮಲ್ತದ ಐದು ತೋರದ ಸೀಮೆ ಕೋಲ್ದ ತುಂಡುಡು ಮುಚ್ಚಾದಿವಲಿ ಆಂಡ ಜನ ಮಾನಿಲ್ನ ಬಾಯಿದ ದೊಂಡೆನ ಮಾತ್ರ ಮುಚ್ಚಾರೆ ಸಾಧ್ಯ ಇಜ್ಜಿ ಅಕಲ್ನ ಪಾತೆರ ಈ ಇಂಚನೆ ಪಾತೆರ್ಲ ಒಂದೇನು ಪಾತೆರೆ ಬಲ್ಲಿ ಒಂದೇನು ಪಾತೆರ್ಲ ಪನ್ರೆಲ್ಲ ನಮ್ಮ ಸಾಧ್ಯ ಇಜ್ಜಿ ಐಕೋಸ್ಕರವಾದ ಈ ಗಾದೆ ಪಾತೆರ ನಮ್ಮ ಮಾತೆರ್ನೆಲ್ಲ ಬಾಯಿಡುಂಡು. ಅಂಡೆದ ಬಾಯಿನ ಅಂಡಲ ಕಟ್ಟೊಲಿ ದೊಂಡೆದ ಬಾಯಿ ಕಟ್ಟರೆ ಆಪುಜಿ. ಐತೊಟ್ಟುಗು ಕುಡಂಜಿ ನಾಯಿದ ಬೀಲನ ಅಂಡೆಡು ಪಾಡಿಲಕ್ಕ ಪಂಡದ ನಾಯಿ ಬಾಲ ಡೊಂಗು ಪನ್ಪಿನ ಕನ್ನಡದ ಪಾತೆರ ತುಳುಟು ಈ ರೀತಿಯಾದ ಅವೇನ ಉಪಯೋಗದ ಕೊಡ್ತೇರು. ದಾದ ಅರ್ಥ ಅಂದಕ್ಕೆ ಏನಾಗ ಒರಿಯನ ಹಾಳು ಬುದ್ಧಿ ಉಂಡು ಅಂದನಗ ಅವು ಜನ್ಮತವಾದವು ಬೈದಂಡು ಆಯನ ಹುಟ್ಟುಗುಣ ಸುಟ್ಟರು ಹೋಗೋದು ಪನ್ಪಿಲಕ್ಕನೆ ಆಗ ಜನ್ಮತವಾದ ಬೈದಂಡು ಪನ್ಪಿನೇನು ನಮ್ಮ ಏನು ತಿದ್ದರೆ ಸಾಧ್ಯನೇ ಇಜ್ಜಿ ಸರಿ ಮಲ್ಪರೆ ಸಾಧ್ಯನೇ ಇಜ್ಜಿ ಅಪ್ಪನಾಗ ನಾಯಿನ ತೋಜಾದ ಬುದ್ಧಿ ಪಾತ್ರ ಪಂಡ್ಲಕ್ಕ ಮಲ್ದೇರು ಒಂಜಿ ಹಾಳು ಗುಣ ಉಂಡು ಅವಿನ ಸರಿ ಮಲ್ಪರೆ ಸಾಧ್ಯನೇ ಇಜ್ಜಿ ಪನ್ಪಿನ ವಿಷಯ ಈ ರೀತಿಯಾದ ಪಂತೇರು. ದಾದ ಪನ್ನಾಗ ನಾಯಿದ ಬೀಲನು ಅಂಡೆಡು ಪಾಡಿಲಕ್ಕ ಪಂಡದು ಒಂದು ಮಾತ ಅಂಡು ಪನ್ಪಿನ ಶಬ್ದದ ತಿರ್ತು ಬರ್ಪಿನಂಚಿತ್ತನ ಕೆಲವು ವಿಚಾರಗಳು. ಐತೊಟ್ಟುಗು ಅಂಡು ಕೊರಗೆಯ ಪನ್ಪಿನ ಒಂಜಿ ಶಬ್ದಲ ಪ್ರಯೋಗ ಆಪುಂಡು. ಒಂದು ದಾದಾಂದಕ್ಕೆ ಎನ್ನಾಗ ಪ್ರತಿ ಒಂಜಿ ಜಾತಿಡ್ಲ ಐತ ಉಲಾಯ್ಡು ಉಪಜಾತಿಯನ್ನು ಮಸ್ತ್ ನಮ್ಮ ತುವರೆ ತಿಕ್ಕುವ ಅಂಚಾದಿಪ್ನಾಗ ಕೊರಗ ಸಮುದಾಯ ಪನ್ಪಿನ ನಮ್ಮ ಒಂಜಿ ಕೇಂದ್ರದ ಆಂಡ ಐಟಲ ಒಂಜಿ ಉಪಪ್ರಭೇದಗಳು ಮಾತ ಉಂಡು. ಐಟು ಒಂಜಿ ಪ್ರಭೇದ ಐಕ್
ಅಂಡು ಕೊರಗೆ ಅಂತ ಪನ್ಪೇರು ಒಂದು ಕೊರಗ ಜನಾಂಗದ ಒಂಜಿ ವರ್ಗ ಅಂದತೆ ಅಂಚೆತ್ತಿನಕ್ಲ ಒಂಜಿ ಪ್ರಯೋಗ ಉಂಡು ಅಂಡು ಕೊರಗೆ ಪಂಡದು ಐತೊಟ್ಟಿಗೂ ನಮ್ಮ ಮಾತೆಲ್ಲ ನೆರ್ರೆ ತಮಾಷೆ ಮಲ್ಪರೆ ಒಂಜಿ ಶಬ್ದನ ಉಪಯೋಗ ಮಲ್ಪುವ ಅವೇ ಅಂಡೆ ದುರ್ಸು ಪಂಡದು ಮೂಲತಃ ನೆತ್ತ ಅರ್ಥ ಹೆಡ್ಡೆ ನೆತ್ ದುಂಬೆ ಪಂಡಿಲಕ್ಕ ಹೆಡ್ಡೆ ಅಂಡೆ ಪನ್ಪಿನ ಒಂಜಿ ಶಬ್ದ ಒಂದುಲ ಅವಿನೇ ಸೂಚಿಸಾವು ನಂಚಿತ್ತನ ಐತೊಟ್ಟಿಗೂ ದುರ್ಸು ಒಂದೊಂಜಿ ಬತ್ತಂಡು ಪಂಡ ನಮ್ಮ ಒಂಜಿ ಪಟಾಕಿದಂಚಿತ್ತಿನ ವ್ಯವಸ್ಥೆಯನ್ನು ಪತ್ತಾವ ಆಂಡ ಅವು ಸರಿಯಾದ ಪತ್ತೊಂದಿಜ್ಜಿ ಅವು ಲೂಸ್ ಆದುಂಡು ಇಂಚಿತ್ತಿನ ಮಾತ ಬನ್ನಾಗ ಅಪನಾಗ ಅಂಡೆ ದುರ್ಸೊಂದು ನೆಕ್ ಪರ್ಯಾಯವಾದ ಬತ್ತಿಪರ್ಯಾವು ಪಂಡಿನ ಕೇಣಂದಿನಾಯಿ ಎನ್ನನೇ ಹಠ ಬಂದು ಮಲ್ಪಿನಾಯಿ ಆಯಗ್ ಅಂಡೆ ದುರ್ಸು ಒಂದು ಪಂತೇರು ಅಪನಾಗ ಐಕ್ ಒಂಜಿ ಆಡು ಪಾತೆರ ಬತ್ತಂಡು ಅಂಡೆ ದುರ್ಸುಗು ಪೋಡಿನಾಯೆ ಗುಂಡುದ ಲಡಾಯಿಗೆ ಉಂತುವೇನ ಪಂಪಿನ ಪಾತೆರ ಪಂಡ ಒಂಜಿ ಈತಿಯಲ್ಲ ವಿಷಯ ಆಯೆ ಐಕೇ ನಡುಗುವೆ ಬಂದಾನಗ ಮಲ್ಲ ವಿಷಯಗಾನಗ ಆಯೆ ಎದುರು ಬರುವೇನಾ ತಿಗಲೆ ಕೊರ್ದು ಉಂತುವೇನಾ ಪಂಪಿನ ಚಿತ್ತನ ಮಾದರಿನ ದುಂಬುದಿ ಒಂದು ಉದಾಹರಣೆನ ದುಂಬುದಿ ಒಂದು ಈ ಆಡುಪಾತೆರನ ಜನಮಾನಿಲು ಹಿರಿಯರು ನಮ್ಮ ಉಪಯೋಗ ಮತ್ತೊಂದು ಬೈದೇರು ದಾದಾಪನ್ನಗ ಅಂಡೆ ದುರ್ಸುಗು ಪೋಡಿನಾಯಿ ಪಂಡ ಅವು ಎಲ್ಲಿ ವಿಷಯ ಐಕೇಂಬೆ ಪೋಡು ಎಂದಾನಗ ಗುಂಡುದ ಲಡಾಯಿಗೆ ಪೋಡುವೆನಾ ಪಂಡ ಯುದ್ಧಗೂ ಮಾತೊಂಬೆ ಪೋರೆ ತಯಾರುಲ್ಲೇನ ಉಂಬೆರ್ದು ಆವ ಪನ್ಪಿನ ರೀತಿಡ್ ನೆತ್ತ ವಿಷಯನ ಕೊಡ್ತೇರು ಅಂಡೆ ಪಿರ್ಕಿ ಉಂದುಲ ಅಂಡೆ ಪನ್ಪಿನ ಶಬ್ದ ಐಕ ಗುಡಂಜಿ ಉಪಪದನ ಸೇರ್ಪಾದ ಅಂಡೆ ಪಿರ್ಕಿ ಎಂದು ಮಲ್ತೇರು ಪಿರ್ಕಿ ಪನ್ನಗ ಬುದ್ಧಿ ಕಮ್ಮಿತ್ತಿನಾಯೆ ಅಂಡೆ ಪಿರ್ಕಿ ಪನ್ನಗ ಮಸ್ತ್ ಐತನೇ ಅರೆ ಮರ್ಲೆ ಎಂದಾದ ನಮ್ಮ ಪನ್ಪ ಆ ರೀತಿ ಅರ್ಥಗೊರ್ಪಿನಂಚಿತ್ತನ ಶಬ್ದ ಐಕೊಂಜಿ ಗಾದೆ ಪಾತ್ರ ಪಂತೇರು ಅಂಡೆ ಪಿರ್ಕೆಗೆ ಅಮಲ್ ಪರ್ಪಾಯಿ ಲೆಕ್ಕ ಪಂಡದು ಒಂದು ಸಂಸ್ಕೃತ ಒಂಜಿ ಪೊರ್ಲುದ ಶ್ಲೋಕನೇ ಪಂತೇರು ಅಂಡ ಮೂಲು ಅಂಡೆ ಪಿರ್ಕೆಗೆ ಅಮಲ್ ಪರ್ಪಾಯಿ ಲೆಕ್ಕ ಪಣ್ಣಗ ದಾದ ಅರ್ಥ ಅಂದಕ್ಕೆ ಏನಗ ಸುರುಕೇ ಆಯೆ ಮರ್ಲೆ ಅಂಡ ಅಂಡೆ ಪಿರ್ಕಿ ಆಯ ಕೂಡ ಅಮಲ್ ಪರ್ಪಾಂಡ ಸರಿತ್ತಿನಾಯಗ ಅಮಲ್ ಪರ್ಪಾಂಡನೆ ಮಂಡೇರ್ಮೆ ಪಾತೆರ್ಪೆ ಅಂಚಾದಿಪ್ಪನಾಗ ಅಂಡೆ ಪಿರ್ಕಿಗೆ ಕೂಡ ಅಮಲ್ ಪರ್ಪಾಂಡ ಆಯ ನಮ್ಮ ಕೈಟ್ ಪತ್ತರೆ ಸಾಧ್ಯನೇ ಇಜ್ಜಿ ಐಕೋಸ್ಕರವಾದ ಅಂಡೆ ಪಿರ್ಕಿಗೆ ಅಮಲ್ ಪರ್ಪಾಯಿ ಲೆಕ್ಕ ಪಂಡದ ಒಂಜಿ ವಿಷಯನ ಹಿರಿಯರು ಉಪಯೋಗ ಮಾಡ್ತೇನೆ ನಮಗೆ ತಿಕ್ಕೊಂಡು ಕುಡಂಜಿ ಅಂಡ ಅಂದು ಪನ್ನಗ ಯಕ್ಷಗಾನೋಡು ಜಟ್ಟಿ ಕಟ್ಟುನ ಪಂದಲ ಪನ್ಪೇರು ಯಕ್ಷಗಾನೋಡು ಸೊಂಟ ಗಟ್ಟಿ ಆವಡು ಪಂಡ ಲೈಪರೆ ಅಂಚನೆ ನಲಿಪರೆ ಲೈಪರೆ ಮಾತ ಉಪಯೋಗ ಆಪಿಲಕ್ಕ ವೇಷಭೂಷಣದ ಒಂಜಿ ಭಾಗ ಜಟ್ಟಿ ಕಟ್ಟುನ ಬಂದು ಟೈಟ್ ಆದ ಒಂಜಿ ವಸ್ತ್ರನ ಕಟ್ಟುವೇರು ಹೌದಾಯೆ ದಮ್ಮು ತಿಕ್ಕೋಡು ಪಂಡದು ಇದಂಡ ಲೂಸ್ ಅಂಡ ಜಾರುಂಡ ಅಂದ ಪಂಡತೆ ಬೆಲ್ಟ್ ಪಾಡಿಲಕ್ಕನೆ ಜಟ್ಟಿ ಕಟ್ಟುನ ಪಂಡದು ಒಂಜಿ ವ್ಯವಸ್ಥೆ ಉಂಡು ಐಕಲ ಒಂಜಿ ಆಡು ಪಾತ್ರ ಕೊಡ್ತೇರು ಅಂಡಗ ಅರ್ಧ ಅರುವು ಇಜ್ಜಿ ಮಂಡೆಗ್ ಸಕಲತ್ತಿ ನಾಡು ನಾಯೇ ಪಂಡದು ಸೊಂಟಗೆ ಗತಿ ಅಂಚಾದ ನಾಯೆ ಹೆಂಗೆ ಅವು ಬೋಡು ಒಂದು ಬೋಡು ಒಂದು ಪಾಡಿನಂಚಿತ್ತಿನ ವಸ್ತ್ರನೇ ಸೊಂಟಡುಂತುಜಿ ಬೇಗ ಅವು ಬುಡ್ದು ಬಾಕಿದ ಅವು ಬೋಡು ಮಲ್ಲ ಬೋಡು ಪಂತ ಆಲೋಚನೆ ಮಲ್ಪನಂಚಿತ್ತಿನ ವಿಷಯ ಪಂಡದ ತಮಾಷೆಡು ಉಪಯೋಗ ಮಲ್ಪನಂಚಿತ್ತಿನ ಒಂಜಿ ಆಡು ಪಾತ್ರರನ್ನು ಕೊಡ್ತೇರು ಅಂಚನೆ ಕುಡಂಜಿ ಶಬ್ದ ಅಂತುಗೊಂತು ಪಂಡದು ಮೂಲತಃ ನಿತ ಅರ್ಥದಾದ ಪರಿಚಯ ಅಂದ್ ಎಂಕ ಆಯನ ಅಂತುಗೊಂತು ಗೊತ್ತಿಜ್ಜಿ ಪಂಡ ಆಯನ ಬಗ್ಗೆ ಹೆಂಗೆ ಪರಿಚಯ ಇಜ್ಜಿ ಆಯನ ಬಗ್ಗೆ ಗೊತ್ತಿಜ್ಜಿ ಒಂದೇನು ಒಲ್ಪ ಉಪಯೋಗ ಮಲ್ಪೇರು ಸರಿಯಾದ ಉಪಯೋಗ ಒಲ್ಪ ಮಲ್ಪೇರಂದು ಪನ್ನಗ ಸಾಧಿದ ಅಂತುಗೊಂತು ಗೊತ್ತಿಜ್ಜಿ ಎಂದು ಉಪಯೋಗ ಮಲ್ಪೇರು ಪಂಡ ಇಂಚ ಈ ಪೋಲ ಅಡೆಗು ಪೋಲ ಅಂತ ಪನ್ನಗ ಹೆಂಗಾಯ್ತಾ ಇತ್ತ ನಮ್ಮ ಕೆಲವರು ಉಪಯೋಗ ಮಲ್ಪೇರು ಪಿಂಕಣ್ ವಾಯ ಗೊತ್ತಿಜ್ಜಿ ಪಂಡದು ಅವು ಬೇತೆ ವಿಷಯ ಅವುಲ ಒಂದೇ ಸಮ ದಾಟಿಡ್ ಬರ್ಪಿನ ಅಂಚಿತ್ತನ ಆಂಡ ಅವನು ಉಪಯೋಗ ಮಲ್ಪನಂಚಿತ್ತನ ಸ್ಥಳ ಬೇತೆ ಆದಿಪ್ಪುಂಡು ಮೂಲು ಇಂಕ ಸಾದಿ ಗೊತ್ತಿಜ್ಜಿ ದಾಲಾ ವಿಷಯನೇ ಗೊತ್ತಿಜ್ಜಿ ಎಂದು ಪನ್ನಗ ಉಪಯೋಗ ಮಲ್ಪನಂಚಿತ್ತನ ಶಬ್ದ ಅಂತುಗೊಂತು ಎಂಕ್ ಸಾಧಿದ ಅಂತುಗೊಂತು ಗೊತ್ತಿಜ್ಜಿ ಮಾರಾಯ ಈ ಪೋರೆ ಪನ್ಪ ಯಾನಿಂಚ ಬೋಪೆ ಪನ್ಪಿನಂಚಿತ್ತನ ಸ್ಥಳೋಟು ಉಪಯೋಗ ಮಲ್ಪನಂಚಿತ್ತನ ಶಬ್ದ ಅಂತುಗೊಂತು ಪನ್ಪಿನಂಚಿತ್ತನ ಶಬ್ದ ಅಂಚನೆ ಕುಡಂಜಿ ಶಬ್ದ ಅಂತಕ್ಕೆ ಪಂಡದು ಕೆಲವೊಂಜಿ ಶಬ್ದಗಳು ನಮ್ಮ ಕೇಣ್ಣಗ ಸಂಸ್ಕೃತದಲ್ಕ ಉಂಡತ ಕನ್ನಡದಲ್ಕ ಉಂಡತ ಅಂದ್ ಎಣ್ಣುವ ಆಂಡ ಒಂದು ನಮ್ಮ ಉಪಯೋಗ ಕೆಲವು ಕಡೆ ಮಲ್ಪುವ ಪ್ರಾದೇಶಿಕವಾದ ಅಂಡಲ ಇಂಚಿತ್ತನ ಉಪಯೋಗ ಮಲ್ಪುವ ಈ ಅಂತಕ್ಕೆ ಪಂಪಿನಂಚಿತ್ತನ ಶಬ್ದಗೂ ಅರ್ಥದಾದ ಅಂದಕ್ಕೇನಾಗ ನಾಶ ಪಂಡದ ಅರ್ಥ ಒಂಜಿನೆತಾದ ಅಥವಾ ಯಮನ ಸೂಚಿಸಾವರೆಲ್ಲ ಈ ಅಂತಕ ಶಬ್ದನ ಉಪಯೋಗ ಮಲ್ಪೇರು ತುಳುಟಾನಗ ಅಂತಕ್ಕೆ ಪಂಡದ ಉಪಯೋಗ ಆಪುಂಡು ಐಕೊಂಜಿ ಪಾತ್ರ ಇಂಚೊಂಡು ಆಕಳು ಮಲ್ಲಾಂತಕನಾರೆಷ್ಟು ಭಕ್ತಿತವ ಲಭಿತೊಂಡಿರು ಮುಕ್ತಿ ಇಂದು ದಾದಾರ್ಥ ಅಂದಕ್ಕೆ ಏನಗ ಅಕಳು ಮಲ್ಲಕುಳೇನು ಪತ್ತೊಂದು ಮುಕ್ತಿನ ಪಡೆಯೊಂಡಿರು ಏರಾಯೆ ಮಲ್ಲಕುಳು ಅವು ದೇವೇರು ಅಂದು ಇತ ಯಮೆ ಮಲ್ಲಾಯನೆ
ಅಂಚತ್ ಆಂಡ ಎಮ್ಮಕ್ಕಲ ಏರು ಮಲ್ಲ ಏ ಶಕ್ತಿನ ಕೊರ್ಪಿನ ಏರು ಪಣ್ಣಗ ದೇವರು ಅಂಚೆತ್ತಿನ ಮಲ್ಲಾಂತಕ ಆ ಅಂತಕಗಲು ಮಿತ್ತಿಪ್ಪನ ಅಂಚೆತ್ತಿನ ದೇವರೇನು ಕೈ ಮುಗಿದು ದೇವರನ್ನ ಚರಣ ಸೇವೆನ ಮಲ್ತದ ಅಕುಲು ಮುಕ್ತಿನ ಪಡೆತೊಂಡಿರು ಪಂಪಿನಂಚಿತ್ತನ ಒಂಜಿ ಸಾಲು ಕಾವ್ಯದ ಸಾಲು ಈ ರೀತಿಯಾದ ನಮಕ್ ಕಾವ್ಯೊಳ್ಳೆಡೆ ತಿಕ್ಕೊಂಡು ತುಳುತ ಕಾವ್ಯೊಳ್ಳೆಡೆ ತಿಕ್ಕೊಂಡು ಅಕುಳು ಮಲ್ಲಾಂತಕ ನಾರೆಷ್ಟು ಭಕ್ತಿತವ ಲಭಿತೊಂಡಿರು ಮುಕ್ತಿ ಭಕ್ತಿಡ ಸೇವೆ ಮಲ್ತದ ಮುಕ್ತಿನ ಪಡೆತೊಂಡಿರು ಪಂಪಿನಂಚಿತ್ತನ ಕಾವ್ಯ ಭಾಗಗಳು ನಮಗೆ ತಿಕ್ಕೊಂಡು ಅಂಚನೆ ಅಂತರ್ಕುತ್ತಿ ಪಂಡದ ಕುಡೊಂಜಿ ಶಬ್ದ ಒಂದು ಎಂಚ ಪನ್ನಗ ಉಲಾಯ್ಡ್ ಮಾಡಿದ ವ್ಯವಸ್ಥೆಗೆ ಮಾತ ಬನ್ನಗ ಮಾಡಗ ಒಂಜಿ ಭೀಮದಲ್ಕ ಅಡ್ಡ ಪಾಡ್ದು ಐಡ್ದು ಒಂಜಿ ಕೋಲು ಪೋಪುಂಡು ಮೂಲೆಗೆ ಬಲನ್ ಕೊರ್ರೆಗೋಸ್ಕರ ಒಂಜಿ ಕೋಲು ಪೋಪುಂಡು ಐಕ್ ಅಂತರ್ಕುತ್ತಿಯಿಂದ ಪನ್ಪೇರು ಮಾಡಗ ಅಡ್ಡ ಜಂತಿ ಕೊರ್ಪಿನಂಚಿತ್ತಿನ ಆಧಾರ ಸ್ತಂಭ ಅಂತರ್ಕುತ್ತಿಯಿಂದ ಪನ್ಪೇರು ಅಂತರ್ಮಾಡು ಅಂದು ಒಂದು ಅಂತರ್ಮಾಡು ಅಂದು ಪನ್ಪಿನಲ ಒಂಜಿ ತುಳುತನೇ ಶಬ್ದ ಒಂಜಿ ಮಾಡುಂಡು ಐತ ಎದುರುಗು ಕುಡಂಜಿ ಕುಡಂಜಿ ಲೇಯರ್ ಬರ್ತದೆ ಮಾಡದಲ್ಕ ಬರ್ತದೆ ಐ ಬೊಕ್ಕ ಜಾಲಿಪುಂಡು ಆ ಜಾಗಗ ಪಂಡ ಅಟ್ಟ ಉಂಡು ಅಟ್ಟದ ಎದುರುಡು ಒಂಜಿ ಕುಡಂಜಿ ಲೇಯರ್ ಬರ್ತದೆ ಐತ ತಿರ್ತ ಜಾಲಿಪುಂಡು ಆ ನಡುತ ಜಾಗಗ ಉಲಾಯಿ ಪೊಗ್ಗಿನಂಚಿತ್ತಿನ ಜಾಗಗ ಅಂತರ ಅಂದು ನಮ್ಮ ಪನ್ಪ ಆ ಅಂತರಗಿಪ್ಪುನಂಚಿತ್ತಿನ ಮಾಡಗ ಅಂತರ್ಮಾಡು ಅಂದು ಪನ್ಪ ಈ ರೀತಿಯಾದ ಕೆಲವೊಂಜಿ ಶಬ್ದಗಳೇನು ಪೆಜಿತಕ್ಕಂಥದ್ದು ಮಾತೆರ್ನಲ್ಲ ದುಂಬುದೀತೆ ಐಟ್ ಬೇತೆ ಬೇತೆ ಕಡೆಟ್ ಅರ್ಥ ವ್ಯತ್ಯಾಸ ಲಿಪ್ಪರೆ ಅವು ಅರ್ಥ ವ್ಯತ್ಯಾಸ ಇತ್ತು ನವೀನ ಮಾತ ಬದಿಕದೀದು ಕೆಲವೊಂಜಿ ಶಬ್ದಗಳೇನು ನನ್ನ ದುಂಬಗ್ಲ ಕನ್ಪಿನ ವ್ಯವಸ್ಥೆ ಮಲ್ಪುವ ಪ್ರಯತ್ನ ಮಲ್ಪುವ ಅತಮುಟ ಮಾತೆರೆಗ್ಲ ನಮಸ್ಕಾರ. ಮಾತೆರೆಗ್ಲ ಸೊಲ್ಮೆಲು ತುಳು ಲಿಪಿ ಕಲ್ಜಿಗದ ಲೇಸಿಗೆ ನಮ್ಮ ಒಟ್ಟು ಸೇರಿದ ದುಂಬುದ ಕ್ಲಾಸ್ಡ್ ನಮ್ಮ ಅ ಆ ಈ 4 ಅಕ್ಷರನ ಕಲ್ತದಿತ್ತ ಅವೇನು ಅಭ್ಯಾಸ ಮಲ್ತಂಡ ನನ್ನ ದುಂಬಗೆ ನಮ್ಮ ಪೋರೆ ಸಾಧ್ಯತೆ ಉಂಡು ಅಂಚಾದಿಪ್ಪನಾಗ ಪ್ರತಿದಿನದ ಕ್ಲಾಸ್ಡ್ ಪ್ರತಿ ವಾರದ ಕ್ಲಾಸ್ಡ್ ದಾದ ನಮ್ಮ ಕಲ್ಪಾದೇರು ನಮಕ್ ಕಲ್ಪಾದೇರು ಅವೇನು ನಮ್ಮ ಅತಮುಟ ಅಭ್ಯಾಸ ಮಲ್ದು ಕುಲ್ಯ ಅಂದಾಂಡ ದುಂಬುದ ಅಕ್ಷರನ ಬರೆಯವರೆ ನಮಕ್ ಧೈರ್ಯಲ ಇಪ್ಪುಂಡು ಪೊರ್ಲುಡು ಬರೆಯನ್ ಪೋರ್ಲ ಆಪುಂಡು ಅಂಚಾದಿಪ್ಪನಾಗ ಮುರಾಂದ 4 ಅಕ್ಷರನ ಮಾತೆರ್ಲ ಕಲ್ತದಾರು ಪಂಡದು ನಂಬಿಕೆಡೆ ದುಂಬುದ ಅಕ್ಷರನ ಕಲ್ಪರೆ ನಮ್ಮ ಮುಂದುವರಿಕ 4 ಅಕ್ಷರ ಆತಂಡೆ 5ನೇ ಅಕ್ಷರ ಆದ ನಮ್ಮ ದುಂಬಿಪ್ಪುನಂಚಿತ್ತು ನಾವು ಉ ಅಕ್ಷರ ಉಕಾರನ ಕನ್ನಡಡ್ ನಮ್ಮ ಇಂಚ ಬರೆಪ ತುಳುಟು ಇಂಚ ಉಕಾರ ಉಂಡು ಒಂದಕ್ಕೆ ಎನ್ನಗ ರಡ್ಡು ಬರೆಪುನಂಚಿತ್ತನೇ ವಿಷಯ ಮನಸ್ಸುಡು ಉಕಾರದ ಎದುರುಡು ರಡ್ಡು ಪಂಡದ ಎಣ್ಣೆ ಅಂದಾಂಡ ಬರೆಯವರೆ ಕಷ್ಟ ಇಜ್ಜಿ ಬಂಗ ಇಜ್ಜಿ ಕನ್ಫ್ಯೂಷನ್ಲ ಮನಸ್ಸುಡು ಬರ್ಚಿ ಅಂಚಾದಿಪ್ಪನಾಗ ಸುರುಕಾದ ಆನು ಬರೆಯವರೆ ನಮ್ಮ ಸುರುಕಾದ ರಡ್ಡು ಅಕ್ಷರ ನೆನಪುಡಿಯು ಒಂದು ಪಂದು ಒಂಜಿ ಆಲ ಒಂಜಿ ರಡ್ಡು ಬರೆಪಿನಿಲ್ಲ ಕುಡೊಂಜಿ ಮೂಜಿ ಬರೆಪಿನಿಲ್ಲ ತೆರೆಯೋ ನೋಡು ಪಂದು ಎಣ್ಣದಿತ್ತ ಅವು ಅಕಾರಗ ಬೋಡು ಪಂಡದು ಎಣ್ಣದಿತ್ತ ಐತ ಪ್ರಕಾರವಾದ ರಡ್ಡು ಬರೆಯಲಕ್ಕ ಬರೆಯೋದು ಸುರು ಮಲ್ತದೆ ಸುರುಳಿ ಕಂತದೆ ಮೂಜೇನು ಮೋನೆ ತಿರ್ತು ಮಲ್ತು ಬರೆಯಲಕ್ಕ ಬರೆದಿತ್ತ ಮೂಲು ನಮ್ಮ ಆ ರಡ್ಡು ಬರೆಯಪ್ನೇನೆ ಕೂಡ ಮನಸ್ಸಿಡದಿ ಒಂದು ಬರೆಯರೆ ಪ್ರಾರಂಭ ಮಲ್ಪುಗ ಸುರುಕಾದ ಒಂಜಿ ಸುರುಳಿನ ಪತೊಂಬತ್ತದ ಅಡಿಗೆ ತಿರ್ತು ಬರೋಡು ಐ ಬೊಕ್ಕ ಒಂದಿನ ಅಡಿಗೆ ಅಡ್ಡನ್ನು ಒಯ್ಪೋಡು ಒಂದು ನಮ್ಮ ತುಳುತ ಉಕಾರ ದಾಳ ಬಂಗ ಇಪ್ಪಂದೆ ನಮ್ಮ ಇಂಚ ನಮ್ಮ ಮಾತೆಲ್ಲ ಕೆಲವೇರೆ ಹೆಚ್ಚಾದ ರಡ್ಡೇನು ಬರೆಯಪ್ಪ ಆಂಡ ಐಕ್ ಮೂಲೊಂಜಿ ಸುರುಳಿನ ಸೇರ್ಪಾಯ ಅಂದ ಆಂಡ ಅವು ಉಕಾರ ಆಂಡ್ ಕುಡೋಲ ಬಲೆಕ ಸುರುಳಿದೊಟ್ಟಿಗೂ ಆರಂಭ ಮಲ್ತದ ಮುಂದುವರಿದು ತಿರ್ತಕಂದು ಅವನ ಅಡಿಗೆ ಅಡ್ಡಕಂತ ಅಂದ ಆಂಡ ಅಪನಗ ಒಂದು ಉಕಾರ ಆಂಡ್ ಈ ರೀತಿಯಾದ ತುಳುಟು ನಮ್ಮ ಉಕಾರನ ಬರೆಯಪ್ಪ ಐತೊಟ್ಟಿಗೂ ಮುರಾನಿ ಪಂಡಿಲಕ್ಕನಿ ತಾಳೆ ಪತ್ರೋಡು ಎಂಚ ಬರೆಪಿನಿ ಅವೆಲ್ಲ ನಮ್ಮ ತೆರೆಯೋಡು ಮುರಾನಿ ಪಂದಿತ್ತ ಅವಿನ ತಾಳೆ ಪತ್ರೋಡು ಇಪ್ಪುನಂಚಿತ್ತನ ಉಕಾರ ಎಂಚೆ ಪುಡು ಪಂಡದ ತೂಕ ತಾಳೆ ಪತ್ರೋಡು ಸಾಮಾನ್ಯವಾದ ಇಂಚನೇ ಬರ್ಪುಂಡು ಆಂಡ ಸುರುಳಿ ಕೆಲವು ಕಡೆ ನಮಗೆ ತೂಬರೆ ತೆಕ್ಕುಜಿ ಅಂಚಾದ ಮುಂದೆ ಇಂಚನೇ ಮುಂದುವರಿದು ರಡ್ಡೆನು ಕುಡೊಂಜಿ ರೀತಿರು ಬರೆಯಪ್ಪು ಲೆಕ್ಕ ಬರೆಯಂದ ಅಂಡ ತಾಳೆ ಪತ್ರೋಡು ಇಪ್ಪುನಂಚಿತ್ತನ ಪಿರಾಕದಕಳು ಉಪಯೋಗ ಮಲ್ಪನಂಚಿತ್ತನ ಉಕಾರ ನಮಕ್ ಈ ರೀತಿಯಾದ ತೋಜುಂಡು
ಮಸ್ತ್ ಸುಲಭದ ವಿಷಯ. ಉಕಾರನ ಕನ್ನಡ ಇಂಚು ಬರೆಯಪ್ಪ, ಸುರುಳಿನ ಬರೆಯದು ಆರಂಭ ಮಲ್ತದೆ ಮುಂದುವರೆಯದು ತಿರ್ತು ಬತ್ತದ ಅಡೇಗೆ ಬದಿಕ್ ಪೋಯ ಅಂದಾಂಡ ಒಂದು ಇತ್ತೆ ಉಪಯೋಗ ಮಲ್ಪನಂಚಿತ್ತಿನ ತುಳು ಸಾಹಿತ್ಯ ಅಕಾಡೆಮಿ ಮಾತ ಅಪ್ರೂವಲ್ ಮಲ್ದಿನಂಚಿತ್ತಿನ ಉಕಾರನ ಇಂಚ ಬರೆಯಲಕ್ಕ ಆಪುಂಡು ತಾಳೆಪತ್ರ ಅಭ್ಯಾಸ ಮಲ್ಪನಕ್ಲೆಗ್ ಮುಖ್ಯವಾದ ಐಟೆ ಇಂಚ ಉಂಡು ಬಂದು ಗೊತ್ತಿಪ್ಪುಡತೆ. ಐಕೋಸ್ಕರ ತಾಳೆಪತ್ರಡು ಇಂಚ ಉಂಡು ಪನ್ನಗ ಮೂಲು ಸೀದ ಬದಿಕ್ ಪೋಪುಜಿ ಅವಲ ಮೂಲು ತಿರ್ಗಾದ ಬೆಂಡು ಮಲ್ತದ ಬದಿಕ್ ಪೋಪುಂಡು. ಅಂಚಾದ ತಾಳೆಪತ್ರಡು ಉಕಾರ ಈ ರೀತಿಯಾದ ಬರೆಪ ಬಾಯಿಡು ಪಣೋಂದು ಬರೆಲೆ ಅಪನಗ ಮನಸ್ಸುಡು ನಾಟುಂಡು ಉಕಾರ ಊ ಅವನೇ ಮುಂದುವರಿಪಲೆ ಅಪನಗ ಕೈಟು ಎಂಚ ಗಟ್ಟಿ ಆಂಡ್ ಅಪನಗನೆ ಮನಸ್ಸುಡ್ಲ ಗಟ್ಟಿ ಆಪುಂಡು. ನಾನ ದೀರ್ಘ ಉಕಾರಲ ನಮಕ್ ಬರೆಯರೆ ಗೊತ್ತು ಬೋಡು. ದೀರ್ಘ ಉಕಾರ ಎಂಚ ಬರೆಯೊಂದುಲ್ಲ ಅಂದಕ್ಕೆ ಎನ್ನಗ ಐಟ್ ಕೆಲವು ಕಡೇಟ್ ಇತ್ತೇ ಅಪ್ರೂವಲ್ ಆತಿನ ವಿಷಯ ನನ್ನ ನಿಘಂಟ್ ಅಂಚನೆ ಇಪ್ಪುಂಡು ಆಂಡ ಇತಮೂಟ ಕೆಲವು ಒಂಜಿ ಭಿನ್ನಾಭಿಪ್ರಾಯ ಇತ್ತಂಡು. ಕೆಲವೊಂಜಿ ಅಂಚನ ಇಂಚಲ ಬರೆಯೋಲಿಯ ಪಂಪಿನ ವಿಷಯ ಇತ್ತಂಡು ಅವೆನ್ ನಮಿತೆ ತೂಕ. ಕನ್ನಡ ನಮ್ಮ ಉಕಾರನ ಈ ರೀತಿಯಾದ ಬರೆಪ ಒಂದು ಕನ್ನಡದ ಉಕಾರ, ಕನ್ನಡದ ಊಕಾರ. ತುಳುಟು ಒಂದೇನು ಬರೆಯನಗ ಒಂದೇ ರೀತಿ ನಮ್ಮ ಬರೆಪಿನಿ ಐಟೆ ಸಂಶಯ ಇಜ್ಜಿ ಅವೇನು ವ್ಯತ್ಯಾಸ ಮಲ್ಪೋರ್ಚಿ. ಸುರುಳಿ ದೊಟ್ಟುಗೆ ನಮ್ಮ ಆರಂಭ ಮಲ್ತದ ತಿತ್ತಕಂತದ ಬದಿಕಂತ ಆಂಡ ನೆತ್ತೊಟ್ಟುಗು ಒಂದು ಉಕಾರ ಆಂಡ್ ಒಂದೇನು ಊ ಎಂಚ ಆಪುಂಡು ದಾದನ ಸೇರ್ಪಾಂಡ ಹೂ ಆಪುಂಡು ಒಂದಕ್ಕೆ ಎನ್ನಗ ಕುಡೊಂಜಿ ಸುರುಳಿ ದೊಟ್ಟುಗು ಎಲ್ಲಿಯ ಬೀಲನ್ನು ತಿರ್ತಕಂತ ಅಂದಾಂಡ ಅಪನಗ ಇತ್ತ ಒಂದು ಊಕಾರ ಅಂಡ್ ತಿರ್ತದ ಸುರುಳಿದ ಬೀಲ ಇಜ್ಜಿಂದಾಂಡ ಉಕಾರ ಆಪುಂಡು ಒಂದೇನ ಸೇರ್ಪ ಅಂದಾಂಡ ಊಕಾರ ಆಪುಂಡು. ಒಂದು ರಡ್ಡು ವ್ಯತ್ಯಾಸ ಯಾನು ವ್ಯತ್ಯಾಸ ಬೇರೆ ರೀತಿಡ್ಲ ಇಪ್ಪುಂಡು ಪಂಡತೆ. ಕೆಲವು ಕಡೇಟ್ ಉಕಾರ ಸುರುಳಿ ದೊಟ್ಟುಗು ಇಂಚನೇ ಆರಂಭ ಆದಿಪ್ಪುಂಡು ಆಂಡ ತಿರ್ತಡ್ ಈ ರೀತಿಯಾದ್ಲ ತೂವರೆ ತಿಕ್ಕರೆ ಸಾಧ್ಯತೆ ಉಂಡು. ಕೆಲವರು ಬರೆಪುನ ಕ್ರಮ ಇಂಚ ಇಪ್ಪರ್ಲ ಸಾಧ್ಯತೆ ಉಂಡು. ಒಂದು ಮುರಾನಿ ಮುಟ ಮಾತೆರ್ಲ ಉಪಯೋಗ ಮಲ್ಪನಂಚಿತ್ತಿನ ಕ್ರಮ ಆದಿತ್ತಂಡು ಆಂಡ ಒಕ್ಕೊರ್ಮೆ ಆದ ಮಾತೆರ್ಲ ಒಂದೇ ರೀತಿಯಾದ ಉಪಯೋಗ ಇಪ್ಪುಡು ಅವು ಡಿಕೋಡ್ ಮಲ್ಪರೆಲ್ಲ ಸುಲಭ ಆಪುಂಡು. 8ನೇ ಪರೀಕ್ಷೆದಾಗ ಪೋನಾಗಲ ಕೆಲವರು ಒಂಜಿ ರೀತಿ ಬರೆಪಿನಿ ಕೆಲವರು ಒಂಜಿ ರೀತಿ ಬರೆಪಿನಿ ಅಂದಾಗ ನಮಕ್ ಐಕ್ಯಮತ್ಯ ಇಜ್ಜಿ ನಮ್ಮ ಮನಸ್ಸುಡು ವ್ಯತ್ಯಾಸ ಉಂಡು ಬರೆಪಿನಟ್ಟು ವ್ಯತ್ಯಾಸ ಉಂಡು ಇಂಚಿನ ಸಮಸ್ಯೆ ಬರಲಿ ಪಂಡದು ಈ ರೀತಿಯಾದೇ ಮಲ್ತದಿರು ಅಂಚಾದಿಪ್ಪನಾಗ ಒಂದಿನೇ ಅಭ್ಯಾಸ ಮಲ್ಪರೆ ಒಂದು ಬರೆಯಂಡ ತಪ್ಪು ಒಂದತ್ತು ಇಂಚಿತ್ತಿನ ಕ್ರಮಲ ಇತ್ತುಂಡು ಉಪಯೋಗ ಮಲ್ಪನ ವ್ಯವಸ್ಥೆಲ ಇತ್ತುಂಡು ಆಂಡ ಈ ಕಾಲಗು ಈ ರೀತಿಯಾದ ಬರೆಪನೇ ಕ್ರಮ ಆತಂಡು ಅಂಚರ್ದವರ ಒಂದೇನೇ ಗಟ್ಟಿ ಮಲ್ಪಲೆ ಸುರುಳಿ ದೊಟ್ಟುಗೋ ಇಂಚನೆ ಬತ್ತದ ತಿರ್ತಕಂತದ ಅವೇನು ಗೂಲೊಂಜಿ ತಿರ್ತು ಮೋನೆ ಮಲ್ತದ ಒಂಜಿ ಸುರುಳಿ ಕೊರಿಯ ಅಂದಾಂಡ ಅಪನಗ ಊಕಾರ ಆಪುಂಡು. ಒಂದು ನಮ್ಮ ತೂಯ ಅಂದಾಂಡಲ ಒಂದೇನು ಜಾಸ್ತಿ ಉಪಯೋಗ ಮಲ್ಪನ ವ್ಯವಸ್ಥೆ ಬರ್ಚಿ ಅಂಚಾದಿಪ್ಪನಾಗ ಒಂದು ಇಂಚ ಉಂಡು ಅಂದಾಂಡ ಊಕಾರನೆ ಆಂಡ ನನ್ನ ದುಂಬಗ ಕಲ್ಪನಾಗ ನನ್ನ ದುಂಬಗ ಬರೆಯನಾಗ ಈ ರೀತಿಯಾದ ಬರೆಂಡ ಮಾತೆಗ್ಲ ಎಡ್ಡೆ ಓದು ನಕ್ಲೆಗ್ಲ ಎಡ್ಡೆ ಕಲ್ಪನಾಕ್ಲೆಗ್ಲ ಕಲ್ಪವನಕ್ಲೆಗ್ಲ ಎಡ್ಡೆ ಅಂಚಾದಿಪ್ಪನಾಗ ಒಂದೇನೇ ಮುಂದುವರಿಪಾಗ ಗ್ರಂಥೊಳೆಡೆ ಎಂಚ ಉಂಡು ಒಂದು ಪನ್ನಗ ಒಂದು ಈ ರೀತಿಯಾದೇ ಉಂಡು ಐಟ್ ವ್ಯತ್ಯಾಸದಾಲ ಇಜ್ಜಿ ಸುರುಳಿ ಇಪ್ಪಂದೆ ಇಂಚ ಬತ್ತದ ಮೂಲು ಮೊಂಡಾದ ಇಂಚ ಬರ್ಪುಂಡು ಮಾತ್ರ ಮೂಲೊಂಜಿ ಎಲ್ಲೆ ಬೀಲದಲ್ಕ ಬರ್ಪುಂಡು. ಒಂದು ಗ್ರಂಥೊಡು ನಮಕ್ ತೂವರೆ ತಿಕ್ಕು ನಂಚೆತ್ತಿನ ಊಕಾರ ಇಂಚೆತ್ತಿನ ವ್ಯತ್ಯಾಸಗಳು ಕೆಲವು ಕಡೆ ಕೆಲವು ರೀತಿ ಆಪುಂಡು. ಗ್ರಂಥಡು ನಮಕ್ ಈ ರೀತಿಯಾದ ಊಕಾರ ತೂವರೆ ತಿಕ್ಕೊಂಡು ವ್ಯತ್ಯಾಸ ಮನಸ್ಸುಡು ದೀವನ್ಲೆ ಒಂಜಿ ಅಕ್ಷರನ ಕಲ್ತಂಡ ಎಂಚ ಮೂಲು ನಮಕ್ ಅವೇ ರೀತಿಯಾದ ಮುಂದುವರಿಪುಂಡ ಅಂಚನೆ ಗ್ರಂಥದ ಲಿಪಿಟಿಪ್ಪುನಂಚೆತ್ತಿನ ಅಕ್ಷರೊಡ್ಲ ಸಮೇತ ಅವೇ ರೀತಿಯಾದ ತೋಜುಂಡು. ಉಕಾರ ಈ ರೀತಿಯಾದ ವಿದೌಟ್ ಸುರುಳಿಪ್ಪಂದೆ ಬತ್ತದ ಮೊಂಡಾದ ಪೋಪುಂಡು ಅಂಚನೆ ಊಕಾರಲ ವಿದೌಟ್ ಸುರುಳಿ ಬತ್ತದ ಮೂಲು ಮೊಂಡಾದ ಇಂಚು ಬತ್ತದ ಐಕೊಂಜಿ ಎಲ್ಲೆ ಬಾಲನ ಸೇರ್ಪ ಬದಿಟು ಸೇರ್ಪ ಅಂಡ ಅಂದಾಂಡ ಅಪನಗ ಊಕಾರ ಅಂಡ್ ಇಂಚ ಊ ಊ ಉ ಉ ಒಂದು ಇತ್ತೆಪ್ಪುನಂಚಿತ್ತಿನ ವ್ಯವಸ್ಥೆ ಒಂದು ಗ್ರಂಥಡಿಪ್ಪುನಂಚಿತ್ತಿನ ವ್ಯವಸ್ಥೆ ಒಂದು ರಡ್ಡ ಅಕ್ಷರ ನಮ್ಮ ಕಲ್ತ ಅಂದಾಂಡ್ ನನ್ನ ದುಂಬುದ ಅಕ್ಷರದ ಕಡೆಗೆ ನಮ್ಮ ಪೋಕ ಕನ್ನಡಡ್ ದುಂಬು ನಮ್ಮ ಬರ್ಪನಂಚಿತ್ತಿನ ಅಕ್ಷರ ಋಕಾರ ಋಷಿ ಬರೆಪನಂಚಿತ್ತಿನ ಋಕಾರ ಕನ್ನಡಡ್ ನಮ್ಮ ಇಂಚ ಬರೆಯದು ಈ ರೀತಿಯಾದ ಬರೆಪ ಒಂದು
ತುಳುಟು ಎಂಚ ಉಂಡು ಒಂದಕ್ಕೆ ಎನ್ನಗ ಕನ್ನಡ ಅಂಕೆಡ್ ಸಂಖ್ಯೆನ ಬರೆಪುನಂಜಿ ವ್ಯವಸ್ಥೆ ಉಂಡು. ಕನ್ನಡ ವರ್ಣಮಾಲೆಡ್ ಸಂಖ್ಯೆನ ಬರೆಪುನಂಜಿ ವ್ಯವಸ್ಥೆ ಉಂಡು. ಆ ವ್ಯವಸ್ಥೆಡ್ 4 ನಮ್ಮ ಎಂಚ ಬರೆಪ ಕೆಲವು ಜನ ಗೊತ್ತಿಪ್ಪರೆ ಅವು. ಆ 4 ಬರೆಪುನ ವ್ಯವಸ್ಥೆ ಗೊತ್ತಿತ್ತನಕಲಿಗೆ ಋಕಾರ ಬರೆಪುನ ದಾಲ ಕಷ್ಟ ಇಜ್ಜಿ. ಕನ್ನಡಡ್ ಋಕಾರ ಇಂಚ ಬರೆಯ ತುಳುಟು ನಮ್ಮ ಋಕಾರನ ಬರೆಯನಗ ಸುರುಳಿ ದೊಟ್ಟುಗು ನಮ್ಮ ಪತಂಬತ್ತದ ಮೂರು ಒಂಜಿ ಉಲ್ಟ ಸುತ್ತು ಪಾರ್ದ ಮಿತ್ತು ಕೊನೋದು ಸುರುಳಿ ಕಂತ ಅಂದ ಅಪನಾಗ ಋಕಾರ ಆಂಡ್ ಐತೊಟ್ಟುಗು ಲಕಾರ ಬರೆಯವರ ಗೊತ್ತಿತ್ತು ನಕಲೆಗೆ ಒಂದು ದಾಲ ಕಷ್ಟ ಇಜ್ಜಿ. ಋಕಾರಗ್ಲ ತೊಲೆ ಒಂದು ಸೇಮ್ ಒಂಜೇ ಲಕ ಉಂಡು, ಒಂಜೇ ರೀತಿಯಾದ ಉಂಡು ಆಂಡ ಮೂಲು ಮಿತ್ತು ಬೋಪಿನ ಕೊಂಬಿಜ್ಜಿ ಅವು ಬದಲ್ಗಾದ ಮುಲ್ಲಾ ಒಂಜಿ ಸುರುಳಿ ಉಂಡು. ಅಂಚಾದಿಪ್ಪನಾಗ ಋಕಾರದ ಒಟ್ಟುಗು ನಮ್ಮ ಲಾನ್ ಮನಸ್ಸು ದಿವೊಂದಂದ ಅಂಡ ಅಪನಾಗ ತುಳುತ ಋಕಾರ ಬರೆಯವರೆ ಕಷ್ಟ ಇಜ್ಜಿ. ಸುಲಾಬಡವು ಮನಸ್ಸು ಅಂತುಂಡು. ಆ ರೀತಿಯಾದ ನಮಗೆ ಬರೆಯವರೆ ಹಾಕೊಂಡು ಕುಡರ ಬರೇಕ ಸುರುಳಿ ದೊಟ್ಟುಗು ಆರಂಭ ಮಲ್ತದ ಅಂಚನೆ ತಿರ್ತಕ್ಕಂಥದ್ದು ಲಕಾರನ ಮನಸ್ಸು ಒಂದು ಉಲ್ಟಾದ ಮಿತ್ತು ಪತಂಬೋದು ಕೂಡ ಅವಳು ಸುರುಳಿ ಕೊರ್ತ ಅಪನಾಗ ಒಂದು ಋಕಾರ ಅಂಡ್ ಕುಡರ ಬರೇಕ ಋ ಬಾಯಿಡ್ ಪನೊಂದು ಬರಲಿ ಮನಸ್ಸು ಅಚ್ಚಿ ಹಾಪುಂಡು ಋ ಋಷಿ ಬರೆಪನಂಚಿತ್ತನ ಋಕಾರ ನಮ್ಮ ತುಳುಟು ಈ ರೀತಿಯಾದ ಬರೆಯ ಆಂಡ ಸುಲಭ ಉಂಡು ಕುಡಂಜಿದಾದ ಅಂದಕ್ಕೆನ್ನಗ ಗ್ರಂಥೊಳೆಡು ಉಪಯೋಗ ಮಲ್ಪನಂಚಿತ್ತನ ಋಕಾರಲ ಅವೇ ರೀತಿಯಾದ ಉಂಡು. ಗ್ರಂಥೊಳೆಡಿಪ್ಪನಂಚಿತ್ತನ ಋಕಾರಲ ಇಂಚನೇ ಸುರುಳಿ ದೊಟ್ಟುಗು ಬತ್ತದ ನಮ್ಮ ಇತ್ತದ ವ್ಯವಸ್ಥೆ ಡಿಪ್ಪನಂಚಿತ್ತನ ಋಕಾರಗ್ಲ ಐಕ್ಲ ದಾಲ ವ್ಯತ್ಯಾಸ ಇಜ್ಜಿ ಅಂಚಾದ ಒಂದು ನಮ್ಮ ಸುಲಭಡು ಮನಸ್ಸು ನೆನಪುದಿಯವರ ಆಪನಂಚಿತ್ತನ ವಿಷಯ. ಋಕಾರ ಪಣ್ಣಗ ತುಳುಟು ಬರೆನಗ ಲಕಾರಗ್ಲ ಉಂದುಲ ಒಂದೇ ರೀತಿಯಾಡು ಲಾ ಬರೆ ಲಕನೇ ಉಂಡು. ಆ ಲಾ ಆ ಋಕಾರ ಇತ್ತೆ ಉಪಯೋಗ ಮಲ್ಪನಲ ಗ್ರಂಥೊಡಿಪ್ಪುನಲ ಒಂದೇ ರೀತಿಯಾದುಂಡು ಅಂಚಾದಿಪ್ಪನಗ ಕಷ್ಟ ಇಪ್ಪಂದೆ ಸುಲಭಡ್ ಋಕಾರ ನಮ್ಮ ಮನಸ್ಸು ದೀವನ್ರೆ ಆಪುಂಡು. ಇತ್ತ ನಮ್ಮ ಮೂಜಿ ಅಕ್ಷರ ಇತ ಮುಟ ಕಲ್ತದ ಊ ಊ ಐತೊಟ್ಟುಗು ಋ ನನ ದುಂಬುದ ಅಕ್ಷರದ ಕಡೆಗೆ ಪೋಕ ಕೆಲವೊಂಜಿ ಅಕ್ಷರಗ ಮಾತ್ರ ಹೃಸ್ವ ದೀರ್ಘ ವಿಷಯ ಇತ್ತಿಲ್ಲ ಕನೆ ಋಕಾರಗ್ಲ ದೀರ್ಘ ಋತ ವ್ಯವಸ್ಥೆ ಉಂಡು ಆಂಡ ಉಪಯೋಗ ಒಲ್ಪ ಅಂದಕ್ಕೆ ಏನಗ ಮಸ್ತ್ ವಿರಳ ಮಸ್ತ್ ಕಡಿಮೆ ಆಂಡಲ ಅಕ್ಷರನ ಅಭ್ಯಾಸ ಮಲ್ಪನಾಗ ಒಂದು ಕಲ್ತಿತ್ತಂಡ ನಮಗ್ ದಾಲ ಹೆಚ್ಚಾವಂದ್ ಸಮಸ್ಯೆ ಆವಂದ್ ಐದಾವರ ಅವೆಲ್ಲ ನಮ್ಮ ಐತೆ ಕಲ್ಪುಗ. ಕನ್ನಡದ ಋಕಾರನ ಬರೆನಗ ಇಂಚ ಬರೆಪನ ಕ್ರಮ ಉಂಡು. ಈ ರೀತಿಯಾದ ಋನ ನಮ್ಮ ಕನ್ನಡದ ಬರೆಪ. ತುಳುಟು ಬರೆನಗ ಒಂದೇನ ಮನಸ್ಸುಗದಿ ಒಂದು ಬರೆಯವರೆ ಪ್ರಯತ್ನ ಮಲ್ಪಲೆ ಸುಲಭಡು ಬರೆಯವರೆ ಆಪುಂಡು ಎಂಚ ಅಂದಕ್ಕೆ ನಗ ಸುರುಳಿ ದೊಟ್ಟುಗು ಕಂತದ ಮನಸ್ಸುಡು ಲಾನ ದಿ ಒಂದು ಲಾ ಅಕಾರನ ದಿ ಒಂದು ಮೂಲು ಬರೆಯ ಐತೊಟ್ಟುಗು ಮೂಳೊಂಜಿ ಇಂಚ ತಿರ್ತು ಪದ ಬತ್ತ ಅಂದ ಅಪನಗ ತುಳುತ ಋಕಾರ ನಮ್ಮ ಎದುರುಡುಂಡು ಎಂಚ ಲಕಾರನ ಬರೆಯಪ್ಪನಕನೇ ಬರೆಯಪ್ಪನಿ ಐತೊಟ್ಟುಗು ಅವೇನೇ ಕಡೇತ ಸುರುಳಿನ ಮುಂದುವರಿಸಾದ ತಿರ್ತಕಂತ ಅಂದ ಅಪನಗ ಋಕಾರ ಆಂಡ್ ಕುಡರ ಬರೆಯೊಂದುಲ್ಲ ತೂಲೆ ಸುರುಳಿ ದೊಟ್ಟು ಕಂತ ತಿರ್ತಕಂತದ್ದು ಮುಂದೆ ನಿಂಚ ಕಂತಿ ನಡೆಗೆ ಋಕಾರ ಆಂಡ್ ಬಾಯಿಡ್ ಪನೊಂದು ಬರಲಿ ಋ ಋ ಅವ ಕುಡರ ಆವೃತ್ತಿ ಮಲ್ಪುಗ ಋ ಕುಡರ ಆವೃತ್ತಿ ಮಲ್ಪುಗ ಋ ಈ ರೀತಿಯಾದ ಋಕಾರ ತುಳುಟು ವ್ಯವಸ್ಥೆ ಆದ ಉಂಡು. ಗ್ರಂಥೊಳೆಡು ಈರು ಆತ ಉಪಯೋಗ ಇಜ್ಜಿ ಪಂಪನ ವಿಷಯಗೋಸ್ಕರವಾದ ಪುಣಿಚಿತ್ತಾಯರು ಉದ್ಧಾರ ಮಲ್ತು ಕೊರ್ನಂಚಿತ್ತನ ಆ ವರ್ಣಮಾಲೆದ ಪಟ್ಟಿಡ್ ಕೆಲವೊಂಜಿ ಅಕ್ಷರಗಳು ಇಜ್ಜಿ ಕೆಲವೊಂಜಿನ ಆರು ಸೇರ್ಪಾದೇರು ಅವು ಆಯಾಯ ಭಾಷೆಡ್ ನಮ್ಮ ಉಪಯೋಗ ಮಲ್ಪನಾಗ ಅವು ಬೋರ್ಡ್ ಹಾಪುಂಡು ಐತೆ ತುಳುನು ಭಾಷೆನ ಪಾತೆರ್ನಾಗ ಒಂಜಿ ವ್ಯತ್ಯಾಸ ಉಂಡು ಅವು ಮಾತೆರೆಲ್ಲ ಗೊತ್ತುಂಡು ಆಂಡ ಅವಿನ ಮನಸ್ಸಿಗೆ ಎಲ್ಲ ಪತಂಬೋದಿಪ್ಪುಜೇರು ನಮ್ಮ ಪನ್ನಗ ಯಾನ ಇಲ್ಲಗ ಬತ್ತೆ ಅಂಚನೆ ಆಯ ಇಲ್ಲಗ ಬತ್ತೆ ನೆಟ್ಟು ಪನ್ನಗ ಕನ್ನಡಡು ಬರೆಯನಾಗ ರಡ್ಡುಲ ಏಕಾರನೇ ಕೊರ್ಪ ಯಾನ ಬತ್ತೆ ಆಯ ಬತ್ತೆ ಆಂಡ ಅವಳು ವ್ಯತ್ಯಾಸ ಉಂಡು ದಾದಾಂದಕ್ಕೆ ಎನ್ನಗ ಯಾನ ಬತ್ತೆ ಆಕ್ಸೆಂಟೆಡ್ ವ್ಯತ್ಯಾಸ ಉಂಡು ಆಯ ಬತ್ತೆ ಅಪನಗ ಏಕಾರದಲಕ ತೋಜುಂಡು ಅಂಚಾದಿಪ್ಪನಗ ಮೂಳು ಏಕಾರನ ಬರೆಯನಗ ಐತೊಟ್ಟು ಅಥವಾ ಊಕಾರನ ಬರೆಯನಗ ಒಂಜಿ ವಿಶಿಷ್ಟವಾಯನಂಚಿತ್ತನ ವ್ಯವಸ್ಥೆ ನಮ್ಮ ಕೆಬಿಕ ಕೇನುಂಡು ಅವೇನು ಕೆಲವೇರು ತುಳುಟು ಬೇತೆ ರೀತಿಯಾದ್ಲ ಬರೆಪೇರು
ಆಂಡ ಮೂಲ ಇಪ್ಪುನಂಚೆತ್ತನ ಋಕಾರಗ ಗ್ರಂಥೊಲೆಡ್ ಉಪಯೋಗ ಆದಿಪ್ಪುಜಿ ಅಂಚಾದಿಪ್ಪುನಗ ಅವೇನು ಪುಂಡಿಚಿತ್ತಾರ ನಮಕ್ ತೋಚ್ಪಾದು ಕೊಡ್ತುಜೇರ್ ಒಟ್ಟಾದ ಇನಿ ನಮ್ಮ ತೂಯಿನ 4 ಅಕ್ಷರಗಳು ಇಂಚಾದುಂಡು ಉ ಅವೇನು ಈ ರೀತಿಯಾದ ಸುರುಳಿದೊಟ್ಟುಗು ಆರಂಭ ಮಲ್ತದ ತಿರ್ತಕ್ಕಂಥ ನೀಟದ ಒಂದು ಲೈನ್ ಇಪ್ಪನಾಗ ಉಕಾರ ಅಂಡ್ ಅವೇನು ಗ್ರಂಥದ ಲಿಪಿಟ್ ಬರೆಯನಾಗಲ್ಲ ಮಸ್ತ್ ಸುಲಭ ಅವೇ ರೀತಿಯಾದ ಬರೆಯೋಡು ಸುರುಳಿಪ್ಪಂದೆ ಮೂಲು ಮೊಂಡು ಆದಕ್ಕಂಥದ್ದು ನಮ್ಮ ಬರೆಯನಾಗ ಉಕಾರ ಅಂಡ್ ಅಂಚನೆ ಊಕಾರನ ಬರೆಯನಾಗ ಸುರುತಿಪ್ಪನಂಚಿತ್ತಿನ ಅಕ್ಷರನೇ ಮನಸ್ಸಿಡ್ದು ಒಂದು ಸುರುಳಿದೊಟ್ಟು ಆರಂಭ ಮಲ್ತದ ನೀಟಗೆರೆನ ಒಯ್ತದೆ ತಿರ್ತಡ ಕೌಂತ ಮೋರೆ ಪಾದಿಪ್ಪನಂಚಿತ್ತಿನ ಸುರುಳಿದೊಟ್ಟುಗದ ಎಲ್ಲೇ ಬೀಲನ್ನು ಕೊರ್ನಾಗ ಊಕಾರ ಅಂಡ್ ಆಂಡ ಗ್ರಂಥದ ಲಿಪಿಟ್ ಬರೆಯಪ್ಪನಂಚಿತ್ತಿನ ಊಕಾರನ ಬರೆಯನಾಗ ಸುರುಳಿಪ್ಪಂದೆ ಕಂತದ ಮೊಂಡುದ ವ್ಯವಸ್ಥೆಯನ್ನು ಮಲ್ತದೆ ಐತೊಟ್ಟುಗು ಬದೀಟು ಒಂಜಿ ಎಲ್ಲೆ ಬೀಲನ್ನು ಕೊರ್ನಾಗ ಅವು ಊಕಾರ ಅಂಡ್ ನನ್ನ ದುಂಬಗಿಪ್ಪನಂಚಿತ್ತಿನ ಅಕ್ಷರ ಋ ಲಾನ್ ಮನಸ್ಸಿಡ್ದಿ ಒಂದು ಋಕಾರನ ಬರೆಯರ ಪಿದಾಡಿಯ ಸುರುಳಿದೊಟ್ಟುಗು ಆರಂಭ ಮಲ್ತದ ಅಂಚನೆ ಮಿತ್ತು ಪೋದು ಮಿತ್ತೊಂಜಿ ಸುರುಳಿ ಕೊರಿಯ ಅಪ್ಪನಾಗ ಋಕಾರ ಅಂಡ್ ಅವೇನು ಗ್ರಂಥೊಡ್ಲ ಅವೇ ರೀತಿಯಾದ ಬರ್ಪೆರೆ ಅಂಚಾದಿಪ್ಪನಾಗ ಮಲ್ಲ ಮಂಡಬೆಚ್ಚ ಮಲ್ಪಂದೆ ಸುಲಭಡ್ ಈ ಮೂಜಿ ಅಕ್ಷರನ ನೆನಪದಿಯವರೇ ಆಪುಂಡು ನನ ದುಂಬಗಿಪ್ಪನಂಚಿತ್ತಿನವು ಕಡೇತ ಅಕ್ಷರ ಇನಿ ಇಪ್ಪನಂಚಿತ್ತಿನ ಕಡೇತ ಅಕ್ಷರ ಋ ಅವೇನು ಮನಸ್ಸಿಡ್ದೀವನ್ಗ ಹೃಸ್ವ ಋಕಾರನೇ ಮನಸ್ಸಿಡ್ದಿ ಒಂದು ಆರಂಭ ಮಲ್ತದ ಸುರುಳಿದೊಟ್ಟುಗು ಆರಂಭ ಮಲ್ತದ ತಿರ್ತಕಂತ ಉಲ್ಟಾದ ಲಕಾರದಲ್ಕ ಸೊನ್ನೆ ಬರೆದ ಮಿತ್ತುಪೋಯ ಸುರುಳಿದೊಟ್ಟುಗು ಅಡೆಗೆ ಉಂತಾ ಒಂದೇ ತಿರ್ತಕಂತದ ಅಪನಗ ಋಕಾರ ಅಂಡ್ ತಿರ್ತ ಬತ್ತಿನಂಚಿತ್ತಿನ ಗೀಟ್ ಇಜ್ಜಿಂದಾಂಡ ಋಕಾರ ಅವೇ ಸುರುಳಿ ಮುಂದುವರಿತದ ಒಂಜಿ ಗೀಟು ಬತ್ತನಂದಾಂಡ ಅವು ಋಕಾರ ಈ ರೀತಿಯಾದ ಇನ್ನಿತ 4 ಅಕ್ಷರಗಳು ನಮ್ಮ ದುಂಬುಂಡು ಒಂದೇನು ಮೇಲು ಬರೆಯಲೆ ಪೆನ್ಸಿಲ್ಡ್ ಬರೆಯಲೆ ಅಪನಾಗ ಉಜ್ಜಿದ ಪೊಸತ್ ಬರೆಯಲ್ಲ ಆಪುಂಡು ಅಥವಾ ಪೆನ್ನಡ್ ಅಭ್ಯಾಸ ಇತ್ತಂಡ ಪೆನ್ನಡ್ಲ ಬರೆಯಲೆ ಆಂಡ ದುಂಬುದ 4 ಅಕ್ಷರದೊಟ್ಟುಗು ಒಂದೇನು ಬರೆಯಲೆ ಅವೇನು ಬುಡ್ದು ಬರೆಯೋರ್ಚಿ ಅಪನಾಗ ಒಂದು ನಮ್ಮ ಬರೆಯಪ್ಪ ಅವಡೆಗೆ ಗಟ್ಟ ಮಿತ್ತು ಪೋಪುಂಡು ಮದತ್ ಪೋಪುಂಡು ಅಂಚ ಬಂದೆ ಅವೆಲ್ಲ ಬರೆಯಲೆ ಒಂದೇನ ಬರೆಯಲೆ ದುಂಬುದ ಅಕ್ಷರಕ್ಕೆ ನನ್ನ ದುಂಬು ಕಾಪುಗ ಸೊಲ್ಮೇಲು